ಹಲೋ, ಹಾಯ್, ಎಂಚ ಮಾತ? ಇನ್ನೊಂಜಿ ದಾದೆತ ಬಗ್ಗೆ ವಿಡಿಯೋ ಅಂತಂದಲ್ಲ ಪಾತೆರೊಂದುಲ್ಲೆ ಪಂಡ, ಇನ್ನೊಂಜಿ ಎನ್ನ ಮಗಲ್ ಬರ್ಪಣ ಬಗ್ಗೆ. ಮಸ್ಸೆನಕ್ಕು ಗೊತ್ತಿಪ್ಪು, ಎನ್ನದು ಮೂರು ವಿಡಿಯೋ ತುಪ್ಪನಕ್ಲೇನು ಮಸ್ಸೆನಕ್ಕು ಗೊತ್ತಿಪ್ಪು. ಎನ್ನ ಎಲ್ಲಿಯ ಮಗಲೊಂಜಿ ಪಿದೇರುಡುಲ್ಲ ಪಂಡಾಗ ಮಸ್ಕತಡು ಪಾರ್ಲಾರ್ ಒಂಜಿ ಬೆಲೆಡುಲ್ಲ ಪಂಡದು. ಹೊಸತದಕ್ಲೆ ಗೊತ್ತಿಪ್ಪ ಅಂದು ಎರಡನೇ ಹೊಸತಾದ ಎನ್ನ ವಿಡಿಯೋ ತೂಪನಕ್ಲೆ ಗೊತ್ತಿಪ್ಪ ಅಂದು. ಅಂಚ ನಾನೇ ಪೋದಾಲು ಒಂಜಿ ವರ್ಷ ಒಂದು ಬರ್ತದೆ. ಎಲ್ಲಂಜಿ ನವಂಬರ್ಗ್ ಬರ್ತಿ ಒಂಜಿ ವರ್ಷ ಅಲ್ಲ ಪೋದಾಪುನು. ಒಂಜಿ ವರ್ಷ, 2 ವರ್ಷ, ಒಂಜಿ ವರ್ಷ ಅತ್ತ 2 ವರ್ಷ. ಅವೇ ಪಾರ್ಲಾರ್ 2 ವರ್ಷ ಬೆಂದಾಲ್ ಪೋದು. ನವಂಬರ್ಗ್ ಆಂಡ, ನವಂಬರ್ಗ್ ಅನಾಗ ನವಂಬರ್ಗ್ ಬರ್ಪಾಲ್ತಿರ. ಈ ನವಂಬರ್ಗೆ ಬರ್ಪಲ್ಲ ನಾ. ಏತ್? ಜೂನ್, ಜುಲೈ, ಆಗಸ್ಟ್, ಸೆಪ್ಟೆಂಬರ್, ನನಗೆ 3 ತಿಂಗಳು, 3 ತಿಂಗಳು. ಅಕ್ಟೋಬರ್ ಎಂಡ್ಗೆ ಬರ್ಪಾಲ್, ಅಕ್ಟೋಬರ್ ಎಂಡ್ಗೆ ಬರ್ಪಾಲ್. ಅಂಚ 3 ತಿಂಗಳು ಇಪ್ಪುನಿ. ಹೊರ ಖುಷಿ ಆಪುನು ಬಣ್ಣ ಕೊರೆ ಪಲಂಜೆ. ನಮ್ಮ ಜೋಕ್ಲೆ ಅಂಚ ದೂರ ದೂರ ಬೆಂದುದು ಪಿರ ಬಣ್ಣ ಗಣ್ಣಗ ಐತ ಖುಷಿ ಬೇತಿಪ್ಪುನು. ಮಾತ ಅಪ್ಪೆ ಅಲ್ಲೇಗಲ ಹೆಂಗ್ ಕೊರ್ತಿಗೆ ಬಂಡದ್ ಮಾತೆ ಅಪ್ಪೆ ನಕ್ಲೆಗ್ಲ ಮಸ್ತ್ ಖುಷಿ ಉಪ್ಪುನು. ಅಂಚ ಎಂಕ್ಲ ಮಸ್ತ್ ಖುಷಿ ಖುಷಿ ಆವೊಂದುಂಡು. 3 ತಿಂಗೊಲ್ಲ ಉಪ್ಪುನಿ ಖಾಲಿ ಬರಿಯರ. ಏಪ ಫೋನ್ ಮನ್ಪುನಾಗಲ ಪನ್ಪಾಲು, ಅಮ್ಮ 3 ತಿಂಗೊಲು ಅಮ್ಮ, ಬರಿಯರ ಬರಿಯರ ಅಂದ್. ಅಂಚ ಬೊಕ್ಕ ಒಂದ್ಸರ ತೂನಾಗ ಆಪುಂಡು, ಸರಿ ಊರುಡೆ ಬೆಂದನ ತೊಂದರೆ ಜೊತೆ ಪುಕ್ಕಡ ಜೋಕ್ಲು ಲೋಲು ಬೆನ್ಪುನಿ ಪಂಡದು. ಅಂಡ್ ಎನ್ನ ಒತ್ತಾಯದಲ್ಲ ಪೋತನೆ ಅತ್ತ, ಅಲ್ಲಂದೆಕ್ಕೆ ಖುಷಿ ಪ್ರಕಾರ ಪೋತನೆ. ಅಲ್ಲಿಗೆ ಮಸ್ತ್ ಆಸೆ ಇತ್ತು, ದೇವ್ರು ಬೆನ್ಪು ಪಂಡ ಮುಲ್ಪ ಏತು ಮಂತ್ನಲ್ಲ ಆತೆ ಕಾತೆ. ಆಂಡಲ ಪನ್ಪುನಿ, దేవుడు ಬೆಂದನಲ್ಲ ಜನಕ್ಲೆಗ್ ಎಂಚ ಅಪ್ಪುನು ಪಂಡ ಅಕ್ಲೆಗ್ ದಾನೆ ಒರ್ತಿಪಿ దేవుడు ಬೆನ್ಪಾಲು, ಒಂಜಿ ಮಗಲ್ ಮುಲ್ಪ ಬೆನ್ಪಲ್, ಕಂಡನಿ ಬಿಡದಿ ಬೆನ್ಪೇರು ಜನಕ್ಲ ಒಂದು ಅಂಚೊಪ್ಪುನು ಮಂತನಗ. ಪಿದೇವುಡು ಬೆಂದನಲ ಐತೆ ಪನ್ಪುನು. ಮುಲ್ಪ ಒಂಜಿ 10,000, 15,000 ಜಾಸ್ತಿ ಇಪ್ಪು ಕಾಸು ಆತೆ. ಆಂಡ ಅಲ್ಪದ ಐಕಂದ ಎಕ್ಕಂದ ಪೂರ ಖರ್ಚಿ ಆತೆ, ಖರ್ಚು ಇಪ್ಪುನು ಅಕ್ಲೆಲ ಜೋಕ್ಲೆಗಲ. ಖರ್ಚು ಪಂಡದನಗ ಒಂಜಿ ವಿಷಯದಾದ ಪಂಡ ನಮಕ್ ಎಂಚ ಉಪ್ಪುನು ಪಂಡ, ಇತ್ತೆ ನಿಕ್ಲೇಕಾವು ಅಲ್ಪಲ ಖರ್ಚು, ಮುಲ್ಪಲ ಖರ್ಚು ಪೋಪುನತ್ತ, ಊರುಡೆ ಬೆನೋಲಿ ಅತ್ತಾನು. ದಾದ ಪಂಡ ನಮಕ್ ಊರುಡು ಊರೆಕ್ಲ ಕಟ್ಟರೆ ಒಂಚೂರು ಕಷ್ಟ ಆಪುಂಡು. ಪಿ ಪಿದೇವುಡು ಇತ್ತನ ಒಂಚೂರು ನಮಕ್ ಒಯ್ಕಲ್ನ ಕಟ್ಟುನೇಕ್ ಒಂಜಿ ಜೀವನ ಸೋಕ್ ಪೋಪುನು ಆತೆ. ಐಕೊಂಜಿ ಟೆನ್ಷನ್ ಇಜ್ಜಿ. ಬೊಕ್ಕ ಸೇವಿಂಗ್ಸ್ ಅಂಚೆ ಅಂಚ ಪಂಡತ ದಾಲಂದು ಆಪುಜಿ. ಅಂಚ ಜೀವನ ಒಂಜಿ ಸೋಕ್ ಪೋಪುಂಡು ಅಂಚ ಉಪ್ಪುಂಡು. ತೀರ ಪೋಂಡ, ತೀರ ಪೋಂಡ ಎನ್ನ ಮಗಲು ಮಸ್ತ್ ಎಲ್ಲಿ ಏಜ್ಡ್ ಪಿದೇವ್ರಿಗೆ ಪೋಯಿನಿ. ವಾ ಜೋಕುಲ್ಲ ಆತ್ ಜವಾಬ್ದಾರಿ ದೆತೋನಾಯ ಅಂತ ತೋಜುನು ಎಂಕ್. ತೀರ ಪೋಂಡ ಎನ್ನ ಮಗಲಿಂದ ಮಸ್ತ್ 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 ಖುಷಿ ಆಪುಂಡು ಎಂಕ್. ತೀರ ಪೋಂಡ ಇದೆಲ್ಲಿ ಏಜ್ಡ್ ಪೊಪ್ಪ ಅಮ್ಮನ ಬುಡ್ದು ಆತ ದೂರ ಪಾಪ ಪಂಡ, ಕೆಲವರಿಗೆ ಎಂಚ ಆಪುಂಡು ಪಂಡ, ಪಿದೆ ಊರು ಪನ್ನಾಗ ಜಾಲಿ ಮನ್ಪೆರ ಪ್ಯಾರ ಆಪುಜಿ. ನಮ್ಮ ಊರುದಲಕ ಸಾಧ್ಯನೇ ಇಜ್ಜಿ. ಪಿದೇವುಡು ಅದೇ ಬಂಗ ಬರ್ಪ ಜೋಕುಲು ಏತುಂದು ಮನ್ಪಾಡೆ. ಜೋಕ್ಲೆಗ್ ತೂಯರ ಪೋಂಡೆ ತಾಂಡು ಊರುಡೆ ಕುಲ್ಲೊಲಿ, ಅಲೆಗ್ಲ ಊರುಡೆ ಕುಲ್ಲೊಲಿ. ದಾದ ಬೊಂಡ ಮನ್ಪಾಡಕ್ಲು ಪಪ್ಪ ಮೆಂಚಿನ ಬೊಂಡೆ ಇಪ್ಪಾಡು ಪಂಡ ಯಾನ್ ಮುಲ್ಪನೆ ಊರುಡೆ ಬೆಂದು ಕುಲ್ಲೊಂದಿಪ್ಪೆ ನಂದು. ಅಂಡ ಜೋಕುಲ ಮೈಂಡ್ ಅಂಚೊಂದು ಇಪ್ಪು. ಒಂಚೂರು ಎಂಕುಲಂದು ಆಕ ಅಂಚ ಇಪ್ಪುನು. ಅಂಚ ತೀಯರ ಪಂಡ ಎನ್ನ ಮಗಲು 21 ವರ್ಷ ಆಡು, 21 ವರ್ಷ ಹಚ್ಚಿ, 21 ವರ್ಷ ರನ್ನಿಂಗ್ ಡಾಲು ಪಾರ್ಲರ್ ಪೋಯಿನಿ. ತೀರ ಪೋಂಡ ಎಲ್ಲಿಯ ಏಜ್, ಮಸ್ತ್ ಎಲ್ಲಿ ಏಜ್ ತೀರ ಪೋಂಡ ಅಲ್ ಪೋಪುಂಡ ಪೋಯಿನ ಏಜ್. ದಾದನ ಒಂಜಿ ಮೇಟೆ ಬೆನಿಯರ್ ಪಲ್ಲ, ಒಂಜಿ ಮೇಟೆ ಪೋಡಿಗೆ ಅಂಚ ಪೂರ ಮನಸ್ಸು ಇತ್ತನು. ಆಂಡಲ ಖುಷಿ ಆಂಡ್. 2 ವರ್ಷ ಅಲ್ಪನೆ ಕುಲ್ಲುದು ಇತ್ತೆ ಬರೋಂದುಲ್ಲ. ಇತ್ತೆ ಬತ್ತನಲ್ಲ ಅಂಚನೆ ಪಿರ ಪೋಲ ಅಂದ್ ಯಾವ ಪನ್ಪುರ್ಜಿ ಎಂಕ್. ದಾದನ ಊರುಡು ಕುಲ್ಲಡಲ್ಲ ಮನಸ್ಸುಂಡು. ಬೊಡ್ಚಿ ನನ ಪಂಡದು ದಾದನ್ ಗೊತ್ತುಜ್ಜಿ. ಅಲ್ಲ ಎಂಜ ಮನ್ಪಾಲ್ ಪೋಪಾಲ ದಾದನ್ ಗೊತ್ತುಜ್ಜಿ. ತೂಕಮ್ಮ ತೂಕಮ್ಮ ಪನ್ಪಾಲ್, ದಾದ ತೂಕ ಅಂಚ ಪನ್ಪಾಲ್. ಅಲ್ಪ ನಡಿಗೆ ಪಾರ್ಲರ್ಗಳು ಎತ್ತೊಂದುಲ್ಲೇರಿಗೆ ಜಾಸ್ತಿ ಕೊರ್ಪ ಬಲ್ಲ ಕುಲ್ಲು ಮೂಲೆ ಕುಲ್ಲು. ದಾದನ ಬೇತೆ ಕಡೆ ತೂಕ, ಬೇತೆ ಕಡೆ ಒಂಜಿ ಎಡ್ಡೆ ತಿಕ್ಕಂಡ ಪೋಲಿ ಅಂತ ಅಂಡದು. ಮುಲ್ಪರ್ದು ಪಿರ ಬೇತೆ ಕಡೆ ಎಡ್ಡೆಂದು ತಿಕ್ಕಂಡ ಪೋಯಿ ನಂಜುಲ್ಲಾಲ್. ಅಂಚ ಬೊಕ್ಕ ತೋಡು ದಾದಪುರ ದೇವೆರ್ ಎಂಚ ಕೊನೊಪೆರ್ ಅಂಚ ಪೋಪುನಿ. ಎಂಕ್ಲೆಗ್ಲ ಅಂಚನೆ ಜೋಕ್ಲು ಕೈತಲ್ ಇತ್ತನ ಒಂಜಿ ಖುಷಿ. ದೂರ ದೂರ ಇತ್ತಂಡ ಏತ್ ವಂಡಲ ಆತೆ ಅಂಚ ಉಪ್ಪುಂಡು. ಆಂಡಲ ಏಪ ದೇವಸ್ಥಾನ ಪೋಂಡಲ ಕೈಕಾರ್ ಕೊಂಚ ಸುಖ ಕೊರ್ಲೆ ಜೋಕ್ಲೆಗ್ ಕೈ ಮುಕ್ಕೆ. ಎಂಕ ಪಂಡದ ಕೇಳಿಂಜಿ ಮಾತ ಅಪ್ಪೆಲ್ಲುಲ ಆತೆ. ಅವು ಯಾನ್ ಪಂಡೊಂದಿಜ್ಜಿ. ಮಾತ ಅಪ್ಪೆಲ್ಲುಲ ಅಕ್ಲೆಗ್ ಪಂಡ ಮಾತ ಅಪ್ಪೆಲೆಗ್ಲ ಜೋಕುಲು ಆಯನ ಹಿಡ್ದು ಬೊಕ್ಕ ಜೋಕ್ಲೆಗೆ ದೇವರುಡ ಬೇಡ್ನು. ಮಸ್ತ್ ಅಪ್ಪೆಲ್ಲು. ಅಂಚನೆ ಪೇರು ಪಂಡ ಜೋಕುಲ್ನ ಬಗ್ಗೆ ನೇಗೆನುವೆರು ಓವು ಆಡು. ನಮ್ಮೊಂಜಿ ದೇವಸ್ಥಾನ ಪಂಡಲ ಅಂಚನೆ ಒಂಜಿ ಪೂಜೆ ಕಟ್ಟವನಲ್ಲ, ನಮ್ಮ ಪುದಾಡ್ ಪಂಡದ ಪೂಜೆ ಕಟ್ಟವಜ, ಜೋಕುಲ್ನ ಪುದಾಡ್ ಪೂಜೆ ಕಟ್ಟವನ ತೂಯರ ಪಂಡ ಯಾನ್ ಅಂಚನೆ ಎನ್ನ ಪುದ್ದಾಡು ಪಂಡದ ಯಾನ್ ಓಡೆ ಪೊಂಡಲ ಯಾನ್ ಬಾರಿ ಕಮ್ಮಿ ಇಂಚಲ ಪೂಜೆ ಒಂದು ಒಂದು ಮನ್ಪವನಿ ಮಸ್ತ್ ಕಮ್ಮಿ ದೇವಸ್ಥಾನ ಪೋನ ಇಂಚ ಮಂತನ ಪೂಜೆ ಕಟ್ಟವೆ ಆತೆ ಇಂಚ ಪಂಡದ ಪೂಜೆ ಕಟ್ಟವನಿ. ಅಂಡ ಯಾನ್ ಇಂಚ ಪೋಂಡಲ ಎನ್ನ ಪುದ್ದಾಡು ಪಂಡದ ಯಾನ್ ಪೂಜೆ ಕಟ್ಟವನಿ ಇಂಚಿ ಎನ್ನ ಪುದ್ದಾಡು ಪಂಡದ ಯಾನ್ ದಾಲ ಮನ್ಪುಜಿ ಯಾನ್ ಎನ್ನ ಜೋಕುಲ್ನ ಪುದ್ದಾಡು ರಡ್ಡು ಜೋಕುಲ್ನ ಪುದ್ದಾಡೆ ದಾದ ಇತ್ತನಾಡು ಆ ಪೂಜೆ ಇತ್ತನಾಡು ಇಂಚಿನ ಎನ್ನ ಜೋಕುಲ್ನ ಪುದ್ದಾಡು ಬರಿಪವೆ ಪಂಡದ ಎನ್ನ ಪುದ್ದಾಡು ಪಂಡದ ದಾಲ ಮನ್ಪುಜಿ ಯಾನ್ ಎಂಕ್ ದೇವಿಡ ಬೇಡ್ನಗಲ ಎಂಕ್ ಪಂಡದಕ್ಕೆ ಬೇಡು ಚೆನ್ ಎಂಕ್ ಸುಖ ಕೊರ್ಲೆ ಎಂಕ್ ಕೈಕಾರ್ ಸುಖ ಕೊರ್ಲೆ ಪಂಡ ಕೇಣ್ಣೆಚ್ಚಿ ಯಾನ್ ಎನ್ನ ಜೋಕುಲೆಗ್ ಕೈಕಾರ್ ಸುಖ ಕೊರ್ಲೆ ಪಂಡದ ಕೇನು ಅಂಚ ಇತ್ತೆ ಮಗಲ್ ದೂರ ಎಪ್ಪುನಗಲ ಅಂಚನೆ ಯಾನ್ ದೇವಿಡ ಪೋದವ್ವೇ ಕೇಣ್ಣು ದೂರ ಒಲ್ಲಾಲು ಮಸ್ತ್ ಎಂಕ್ಲೆಗ್ ಒಂಜಿ ಜ್ವರ ಬತ್ತನಲ ಎಂಕ್ ಪೋಯಾರ ಅಪ್ಪಜಿ ಅಂಚ ಒಂಜಿ ಜ್ವರ ಬತ್ತನಲ ಪಾಪ ದಾದನ ಒರ ಒರ ಮಸ್ತ್ ಬೇಜಾರಾಪುನ ಅಂಚ ಅಂದ್ ಮನ್ಪುನಗ ಜ್ವರ ಬನ್ನಗ ಅಕ್ಲೆ ಬೇಯ್ಪೋಡು ತಿನೋಡು ತಿನ್ಪಲ ಇಜ್ಜ ಮೂಲು ಪುರಂಡ ಅಂಚತ್ತು ಮೂಲಿಯ ಏತು ಬಲ್ಲಾಂಡಲ ಬಾಯಿ ಕೊರ್ಪೆ ಜೋಕ್ಲಿಗ್ ಎನ್ನ ಜೋಕ್ಲಿ ಒರ ಒರ ಬೇಲೆ ಮುಪ್ಪರ್ತು ಪೋನಾಗ ಅವಸರ ಅವಸರ ಖಾಲಿ ಬಂಜಿ ಪೋಯ ಪಿದಾಡುವೆರು ಅಪ್ಪಗ ಅಕ್ಲು ಪಿದಾಡೊಂದು ಇತ್ತಲಕ ನೇರ ಪರಪ ಬಂಜಿ ತಲ್ಲುವೆ ಬಾಯಿಗೆ ತಲ್ಲುವೆ ಒನಸು ಅನ್ಪೆ ಒನಸು ಅನ್ಪ್ಲೇಂದು ಪೋಡಿಗೆ ಆಪುನು ದಾದ ಆಪುನು ತರೆ ಇರ್ಗಣ ಅಂಚೆ ಅಂಚೆ ಬಂಜಿ ಗಿಚ್ಚ ಅಂದೆ ಅಂಚೆ ಅಲ್ಪ ಪೂರ ಏರ್ಲ ಉಪ್ಪುಜೇರು ಜೋಕ್ಲೆಗ್ ಅಂಚೆ ಇತ್ತೆ ಎನ್ನ ಎಲ್ಲಿಯ ಮಗಲ ಅಲ್ಪ ಪನ್ಪಲ್ಲ ಅಮ್ಮ ಯಾನ್ ಟೊಮೆಟೊ ಸಾರು ಮನ್ಪೆರೆ ಕಲ್ತೆ ಅಮ್ಮ ಫೋನ್ ಅನ್ಪುನ ವೀಡಿಯೋ ಕಾಲ್ ಪುರ ಮನ್ಪುನಾಗ ಮನ್ಪಲ್ಲ ಅಮ್ಮ ಟೊಮೆಟೊ ಸಾರು ಮನ್ಪೆರೆ ಕಲ್ತೆ ಅಮ್ಮ ಯಾನೊಂಜಿ ಬಟಾಟೆದ ಅಂದು ಮನ್ತೆ ಅಮ್ಮ ಅಂಚ ಪುರ ಒಂಜಿ ಜೋಕುಲಪ್ಪಗ ದೂರ ಪೋನಾಗ ಐಕ್ಲ ಜವಾಬ್ದಾರಿ ಮನ್ಪುಂಡ್ರೆ ಅಡಿಗೆ ಮನ್ಪುನ ಅವ್ವ ಅದೇ ಮಂತೆ ತಿನ್ಪುನ ಪುರಂದು ಆಪುನು ಅಂಚ ತೂವೊಡು ಇತ್ತೆ ಎಲ್ಲಂಜಿ ನವಂಬರ್ ಬನ್ನಾಗ ಮನ್ಪುನ ತೀರ್ ನಿಕ್ಲು ತೂದಿಪ್ಪಾರಲೇನು ಮಸ್ತ್ ಸಪುರ ದಾಲೆಜ್ಜಾಲು ಜೀವ ಅಲ್ಲಿ ಅಲ್ಪ ಪೋತುಲ ದಾಲೆ ಎಡ್ಡೆ ಆತಿಜಾಲು ಅಲ್ಲಿ ಸಪೂರನೆ ಉಲ್ಲ ಅಲ್ಲಿ ಜೀವಡ್ ತೋರಣೆ ಆಪುಜಾಲು ಇಂದು ಮಂತನಗ ಪನ್ನಗ ಕಾಲ ಅನ್ಪುನಗ ಯಾನ್ ತೋರಾಯನ ಅಂದತೆ ಇಜ್ಜಿ ದಾಲ ತೋರಾತು ಜಾನ್ಪುನ ಪನ್ನಗ ಅಂಚ ಅಂಚನೆ ಜೀವದಾಲ ವ್ಯತ್ಯಾಸ ದಾಲೆಜ್ಜಿ ದಾತನ ನಮ್ಮ ಕಷ್ಟ ಅಂದ್ ಪನ್ನಗ ಜೋಕ್ಲಿಗೆಲ್ಲ ಪೂರ ಅರ್ಥ ಆಪುನು ಇಂದು ಮನ್ಪುನಗ ಇಲ್ಲದಕ್ಲೆಗ್ ಬೋಡಾತಂದು ಮನ್ಪೆರ್ ಎನ್ನ ಎಲ್ಲಿಯ ಅಲ್ಲ ಮಗಲಾವಡ್ ಎಲ್ಲಿಯ ಮಗಲಾವಡ್ ರಡ್ಡ್ ಜೋಕುಲ್ಲ ಅಂಚ ಇಜ್ಜಿಂಡ ತೂಯರ ಪೋಂಡ ಕೆಲವರೆಗ್ ಅಲ್ಪ ಅಲ್ಪ ಜಾಲಿ ದಾಲ ಮನ್ಪೆರೆ ಊರುಡ್ ನಂಕ್ ಮದಿಮೆ ಉಂಡ ತಮ್ಮನ ಉಂಡ ಐಕ್ ಇಂದೆಕ್ ಫ್ಯಾಮಿಲಿ ದಕ್ಲ ಮದಿಮೆ ಅವ್ಲು ಜಾತ್ರೆ ನೇಮ ಅಂಚ ಇಂಚ ಪಂಡದ್ ಮೂಲು ಪಾರ್ನ ಆಪುಂಡು ಅಲ್ಪ ಓಡೆ ಪಾರ್ಲ ಇಜ್ಜಿ ಒಂಜಿ ಪೋಯೆರ್ನ ಪಂಡಲ ಒಂಜಿನ ಶಾಪಿಂಗ್ ಇಜ್ಜಿಡ ಇಜ್ಜಿ ಅವ್ಲ ಅಂಚ ಓಕೆ ತೂಕ ನೆಕ್ಸ್ಟ್ ಬರ್ಪಾಲ್ ಬನ್ನಗ ಯಾನ್ ವೀಡಿಯೋ ಮನ್ಪೆ ನೆಕ್ಸ್ಟ್ ಬನ್ನಗಾಲ್ ಒಂಜಿ ವಿಷಯ ಎಲ್ಯ ಪನ್ಕ ಪಂಡದ್ ದಾದಾನ ಎಂಕ್ಲಂಜು ಮಸ್ತ್ ಉಂದೆಟ್ ಉಲ್ಲೆ ತೀಯರ ಅವರ ಏತ್ ವೀಡಿಯೋ ಕಾಲ್ ನಮ ತೂಕ ಪಾತೆರ್ಕ ಆಂಡಲ ಎದುರು ಎದುರು ಅದು ತೂ ಇಪ್ಪುಲಕ ಉಂದು ಆಪುಜಿ ಅಂಚ ಬೊಕ್ಕ ತೂಯೆರೆ ಪಂಡ ಊರುಡು ಊರುಗು ಬತ್ತಿನೆರ್ದ್ ಬೊಕ್ಕ ಒಂಜಿ ಸ್ವಂತ ಪಾಡುಗಂದ್ ಪನ್ನಗ ನಮೊಂಜಿ ಸ್ವಂತ ಪಾರ್ಲರ್ ಪಾಡುಗಂದ್ ಪನ್ಪುನಿ ಸ್ವಂತಾಗ್ ಬೊಕ್ಕಡೆ ಮುಲ್ಪ ತೂಯೆರೆ ಪಂಡ ಸಿಟಿಟ್ 10,000 15,000 ನಮ ಬಾಡಿಗೆ ಕೊರೊಡು ಪಿರ ನಮ ಪಾರ್ಲರ್ ಪಾಡ್ನಗ ಲೋನ್ ದೆಪ್ಪುವ ಐಕ್ ಒಂಜಿ 10,000 ಬಾಡಿಗೆ ಕೊರೊಡು ಅಂಚಿ ಇಂಚಿಂದ್ 25,000 ಮುಟ್ಟ ಚಿಲ್ಲರೆ ಮುಟ್ಟ ನಮಕ್ ತಿಂಗುಳು ಕಟ್ಟೆರೆ ತಿಕ್ಕುಂಡು ಕಟ್ಟರೆ ತಿಕ್ಕುಡು ಕಟ್ಟರೆ ತಿಕ್ಕುದು ನಮಕ್ ಒರಿಯುಂಡ ಇಟ್ಟು ದಾದ 25,000 ನಮಕ್ ಬೇರೆ ಆಂಡ ಆಂಡ್ ಬೇರೆ ಆಯ್ಜಿ ದಾಯೆ ಪಂಡ ಇತ್ತೆ ಒಂಜಿ ಪಾರ್ಲರ್ ಪಾಡ್ನಿ ಪನ್ಪುನಿ ಪಾರ್ಲರ್ ಪೂರ ಕಡೆಟ್ಲ ಇತ್ತೆ ಪೂರ ಬ್ಯೂಟಿಷಿಯನ್ ಕಲ್ತುದು ಪೂರ ಪಾರ್ಲರ್ ಅಲ್ಪ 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 ಪಾರ್ಲರ್ ಅಂಚಾದ್ ಎಂಕ್ ಅಂಚ ಇಷ್ಟ ಇಜ್ಜಿ ಪಾರ್ಲರ್ ಪಾಡ್ರೆಲ ಇಷ್ಟ ಇಜ್ಜಿ ಅಲ್ಲ ದೇಡ್ ಇಂಚ ಬೊರ್ಚಿ ಇಂಚನೆ ಬಿದೇಡಿ ಬೆಲ್ನ ಪಂಡುದು ಬೊರ್ಚಿ ಪಂಡುದು ಪೊಕ್ಕಡೆ ದಾಯೆಗ್ ಪಂಡುದು ಪೂರ ಪಾರ್ಲರ್ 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 ಪಂಡುದು ಪನ್ಪುನಿ ಉಂದು ಆಂಡ ಆಂಡ್ ಲಾಸ್ ಆಂಡ ಮಿನಿ ಪೊಕ್ಕಡೆ ನಮಕ್ ಆತಾತ್ ಕಟ್ಟೆರೆ ತಿಕ್ಕೊಡು ನಮಕ್ ಆತೆಟ್ ಒರಿಯೋಡು ಎಡ್ ಪೂರ ಒರಿಯೋಡು ನಮಕ್ ಅವು ಪೂರ ಆಪ್ನ ಪೋಪಿನಲ ಅಂಚ ಪೂರ ಅಂಚ ಬೊರ್ಚಿ ಇಂದ್ ಬೊಕ ಇತ್ತೆ ಯಾನ್ ತೂವೊಡು ಎನ್ನ ಒಂತೆ ಮುಲ್ಪ ಉಂದು ಒಂಜಿ ಟೈಲರಿಂಗ್ ನಿಕ್ಲೆಗ್ ಏನ್ ತೋಜಿಪವೇನ್ ಟೈಲರಿಂಗ್ ದುಲ್ಲೆ ಪಂಡ ಯಾಂತೆ ಬ್ಯೂಟಿಷಿಯನ್ ಯಾಂತೆ ಉಂದು ಮಂತನೆ ಯಾನ್ ಯಾನ್ ಪೋಪೆ ಎನ್ನ ಎನ್ನೊಟ್ಟಿಗೆ ಆಲ್ ಇತ್ತನ ದುಂಬು ಆಲ್ ಬರೋದಿತ್ತಾಲ್ ಎಲ್ಲಿಯಾನೆ ಬರೋದಿತ್ತಾಲ್ ಇತ್ತೆ ಮಲ್ಲಾಲೆ ಲೆತ್ತೊಂದು ಪೋಪೆ ಪೋಂಡ ಮಿನಿ ಒಂಜೆಲ್ಲ ತಿಕ್ಕನೆ ಎಂಕ್ ಕಾಂಡೆ ಪೂರ ಇತ್ತಂಡ ಯಾನ್ ಮಲ್ಲಾಲೇನು ಲೆತ್ತೊಂದು ಪೋಪೆ ಹೇರ್ ಸ್ಟೈಲ್ ಮೇಕಪ್ ಬೇತೆ ಯಾನ್ ದಾಲ ಓಲೊಂದು ಮನ್ಪುಜಿ ಹೇರ್ ಸ್ಟೈಲ್ ಆವಡ್ ಮೇಕಪ್ ಆವಡ್ ಪಿದಾಡ್ಪವನ ಶೋಕ್ ಮಂತ್ ಪಿದಾಡ್ಪವೆ ಅಂಚ ಏರನಲ್ಲ ಎಂಕ್ ಗುರ್ತಾಡ್ ಪಂಡ ನಮಕ್ ದಾದ ಉಪ್ಪುನು ಪಂಡ ಪಾರ್ಲರ್ ಪಾಡ್ದಿತ್ತುನ ಮಾತ್ರ ನಂಕ್ ಪೂರೆನಲ ಕಾಂಟ್ಯಾಕ್ಟ್ ಇಪ್ಪುನು ಪಾರ್ಲರ್ ಪಾಂಡ. ಅವು ಒಂಜಿಂದು ನಮಕ್ ಮಾತ್ರ ಉಪ್ಪುನಾತೆ ಕಾಂಟ್ಯಾಕ್ಟ್ ಉಂಡು ಅಂಚಾದ್ ನಮಕ್ ತಿಕ್ಕುವಂಡದು ಇಲ್ಲಲಿತ್ತನ ಏರೆಗ್ಲ ಗೊತ್ತಿಪ್ಪುಜಿ ಇತ್ತೆ ಬೇತಕ್ಲೆ ಕೊರಿಯ ಗುರ್ತಾನ ಬೊಕ್ಕೊರಿ ಏರೆಲ್ಲ ಪನ್ವೇರ ಆರ್ ಪಿದಾಡ್ ಅಡೆ ಪೋಲಿಗೆ ಅಂಚ ಪನ್ವೇರ ಆತೆ ಇಜ್ಜಿನ ನಮಕ್ ಅಂಚ ತಿಕ್ಕುಜಿ ಅವೇ ಕಷ್ಟ ಅಂಚ ನಮಕ್ ಕಾಂಟ್ಯಾಕ್ಟ್ ಏರ್ನಲ ಆಪುಜಿ ಆತೆ ಅಂಡ ಅದೆಲ್ಲ ತೊಂದರೆ ಇಜ್ಜಿ ನೆಟ್ಟೆ ಮನ್ಪುಗ ಬಣ್ಣ ಒಂಜಿ ರೂಮ್ ಪಕ್ಕಡೆ ಬಾಡಿಗೆದೆಲ್ಲ ಪುರ್ರದಾಲೆ ನೆಟ್ಟೆ ಅನ್ ಸ್ಟಿಚ್ ಮಂತೊಂದು ಎಂತುಲ್ಲೆ ನಾನು ಒಂಚೂರು ನೆಟ್ಟೆ ಒಂಚೂರು ಮನ್ಪುಗ ಅಂದ್ ಪಿದಡ್ ಪ್ಯಾರ ಪುರ ಬರ್ಪನಕ್ಲು ಇತ್ತನಲ ಪಿದಡ್ ಪ್ಯಾರ ಗುರ್ತದ ನಕ್ಲು ಪುರ ಇಡೀಗೆ ಪುರ ಬರ್ಪೇರು ಅಪ್ಪಗ ಒಂಚೂರು ನೀನೊಂಚೂರು ಇಂದು ಮನ್ಪುಗ ಒಂಜಿ ಮುಲ್ಪ ಒಂಜಿ ತೂಲಿ ನಡುಟು ಒಂಜಿ ಗೋಡೆ ಉಂಡು ನೆಟ್ಟೊಂಜಿ ಎನ್ನ ಮಾಮಿ ಅಪ್ಪಗ ದುಂಬು ಟಾಯ್ಲೆಟ್ ಬೆಂದರು ಪೋಂತುನ ಉಂದು ಬಾಕಿಲ್ದ ಇಂದೇನೊಂಜಿ ದೆತ್ತೆನ ಅಂದು ಇತ್ತೆ ನನ ಅವು ಟಾಯ್ಲೆಟ್ ಬೆಂದರೆ ಯೂಸ್ ಇಜ್ಜಿ ನನ್ನ ನನ್ನ ಯೂಸ್ ಇಜ್ಜವು ಅರೆ ನನ್ನ ಮಾಮಿ ಇಜ್ಜೆರು ಅಂಚ ಅದು ಐಂತ ದೆತ್ತದು ಆ ಗೋಡೆಯಿಂದ ದೆತ್ತದು ಒಂಚೂರು ಮಲ್ಲ ಮನ್ಪುಗ ಇಂದೇಟೆ ಪಿದಡ್ ಪೇರ್ಲ ಆಪನೇರ್ಲ ಬತ್ತಂಡ ಅಂಚ ಇಂದೇಟೆ ಮನ್ಪುಗ ಅಂದುಲ್ಲೆ ಅಂಚ ಅಲ್ಲ ಪಂಡಾಲ್ ತುಲೆಮ್ಮ ಈರೆ ಮನ್ಪುಲೆ ಚೂರು ಚೂರು ಇರೆಗೆ ಏತ್ ಪಿದಡ್ ಪೇರ ಬರ್ಪುನ ಏನು ಈರು ಮನ್ಪುಲೆ ಪಂಡದು ಅಂಚ ಅಂಚ ಪಾರ್ಲರ್ ಪಾಡ್ನ ಬುಡ್ಚಿನ ಒಂಚೂರು ಬುಡ್ತಾ ಇದ್ದೀನ ಪಾರ್ಲರ್ ಪಾಡ್ ನೀನು ಒಂಜಿ ಐಡಿಯಾ ಅಂತಿತ್ತ ಅಂಚ ಬುಡ್ಚಿ ಪಿರ ಇತ್ತೆ ಸದ್ಯಕ್ಕೆ ಬೊರ್ಚಿ ಪಾರ್ಲರ್ ಒಕ್ಕಡಿತ್ತೆ ತುಯರ್ ಪಂಡ ಪೂರ ಕಡೆಟ್ಲ ಎಂಕಲ ಮುಲ್ಪನೇ ತುಯರ್ ಪಂಡ ರಾಸಿಲ್ಲೇರು parlour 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 ಪೂರ ಇತ್ತೆ ಪೋಪುನಿ ಬ್ಯೂಟಿಷಿಯನ್ ಕಲ್ಪನಿ ಒಂದು ತಿಂಗಳ ಕಲ್ಪೇರು ಪಾರ್ಲರ್ ಪಾಡ್ವೇರು ಅಂಚ ಪೂರ ಪೊಕ್ಕಡೆ loss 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 ಮಂತೊಂಡಲ್ಲಿ ನಮಕ್ ಆತೆ ಒಂದು ಬತ್ತಂಡ ಮಾತ್ರ ನಮ್ಮ ದುಂಬು ಪೋಡು ಅಂಚ ಓಕೆ ತೂಕ ಒಂತೆ ಸಮಯ ಬಂಗ ಬರಡು ಜೋಕುಲ್ಲ ಬೆನ್ನಾಡು ಬೊಕ್ಕ ತೂಕ ಅಂದ್ ಅನ್ಪುನೇನು ಬೊಕ್ಕ ಅಕ್ಲ ಅಕ್ಲ ಕಾರ್ಬೇಕು ಉಂತುನಗ ಜೋಕುಲ ಚೆಂದು ಅನಗ ಪಾಡುಗ ಓಕೆ ಇನ್ನಿತ ವಿಡಿಯೋನ ಎಂಡ್ ಬಂತಂದುಲ್ಲೆ ಬಾಯ್ ಇಷ್ಟು ವಿಡಿಯೋ ತೂಕ.